ನಮಸ್ಕಾರ ಮಾತ್ರೆಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಖಿಲ್ತು ಅನ್ನರು ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ ಸೊ ಒಂದು ವಿಡಿಯೋ ಕುಕಿಂಗ್ ವ್ಲಾಗ್ ಆದುಕೊಂಡು ಸೊ ನಮ್ಮ ಇಲ್ಲಾಡ ಚಿಕನ್ ಕಬಾಬ್ ಬೊಕ್ಕ ಟೊಮೆಟೊ ಸಾರು ಎಂಚ ಮಾಡ್ಕೊ ಬಂದ ಈ ವ್ಲಾಗ್ ಈ ವಿಡಿಯೋ ತುಪ್ಪಾವೆ ಸೊ ಮಾತ್ರ ಗೊತ್ತಿತ್ತು ನಾನೇ ರೆಸಿಪಿ ಬಟ್ ದೆನ್ ಎಂಕಾಲ ನಮ್ಮ ಎಂಚ ಮಾಡ್ಕೊ ಬಂದ ಒಂಜಿ ಎಲ್ಲಿಯ ವಿಡಿಯೋ ಮಂತಂದಿಲ್ಲ ಸೊ ಪ್ರೀವಿಯಸ್ ವಿಡಿಯೋಕ್ಕೂ ಹೆಂಗೆ ಮಸ್ತ್ ಲವ್ ಮಸ್ತ್ ಸಪೋರ್ಟ್ ತೆಗೆದ್ರೆ ಸೊ ಸೇಮ್ ಲವ್ ಸೇಮ್ ಸಪೋರ್ಟ್ ಎಲ್ಲ ಫ್ಯೂಚರ್ ವೀಡಿಯೋಸ್ದು ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದಿಲ್ಲ ಸೊ ಹಿಂಗೆ ಸೇಮ್ ಸಪೋರ್ಟ್ ಸೇಮ್ ಲವ್ ಕೊಡಲಿ ಸೊ ಆಯ್ನಾತ್ ಈ ಚಾನಲ್ ನಿಕಲ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಕಸಿನ್ಸ್ ಮಾತೆಲ್ಲ ಶೇರ್ ಮಾಡ್ಲಿ ಸೊ ಸಪೋರ್ಟ್ ಮಾಡ್ಲಿ ಪಂತ್ಲಿ ಅಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸೊ ಲೆಟ್ ಸ್ಟಾರ್ಟ್ ದ ವ್ಲಾಗ್ ಎಸ್ ಸೊ ಮುಲ್ಪ ಚಿಕನ್ ಕಬಾಬ್ ಮಂತಂದುಲ್ಲ ಸೊ ಮುಲ್ಪ 1 kg ಚಿಕನ್ಗೆ ತಂದೆ ಸೊ ಫಸ್ಟ್ ಅವೇನು ಶೋಕ್ ಮತ್ತು ಕ್ಲೀನ್ ಮಾಡ್ಬೋದು ಇತ್ತ ಚಿಕನ್ ಕ್ಲೀನ್ ಮಂತಾಂಡು ಕ್ಲೀನ್ ಮಂತ ಆಯ್ಪಕ್ಕ ಇಂಕ ಕೆಲವು ಪೀಸಸ್ ಮಲ ಉಂಡು ಬಂದು ಫೀಲ್ ಆಂಡು ಐಕ ಅವನ್ನ ಎಲ್ಲೆಲ್ಲಿ ತುಂಡು ಲಗ ಮನ್ಪುಕ ಬಂದು ಮುಲ್ಪ ಇತ್ತ ಪೀಸ್ ಮಂತಂದುಲ್ಲೆ ಸೊ ನಿಕ್ಲೆಗೆ ಪೊಡಿತ್ತನ ನಿಕ್ಲೆಗೆ ಮಲ ಪೀಸ್ ಪೊಡಿತ್ನ ಮಲ ದಿಯೋಲಿ ಬಟ್ ಇಂಕ ಲೆಗ್ ಇಲ್ಲಾಡಿ ಎಲ್ಲೆಲ್ಲಿ ಪೀಸ್ ಇಷ್ಟ ಆಪುಡು ಮಸ್ತ್ ಬಟ್ ಲೆಗ್ ಪೀಸ್ನ ಮಂಚಿನ ದೀಪ ಸೊ ಬಾಕಿದ ಓ ಪೀಸ್ ಮಲ್ಲ ಉಂಡು ಅವೇನು ಆಯ್ನಾತಿ ಎಲ್ಲೆಲ್ಲೇ ಮಂತ್ ಕಟ್ ಮನ್ಪುವ ಆ್ಯಕ್ಚುಲಿ ಎಂಕ ಬಗ್ಗೆ ನನ್ನ ಹಸ್ಬೆಂಡ್ಗೆ ಈ ಲೆಗ್ ಪೀಸ್ ಮಸ್ತ್ ಇಷ್ಟ ಸೊ ಲೆಗ್ ಪೀಸ್ ನಂಚಿನ ದೀಪ ಒಂಜಿ ಲೆಗ್ ಪೀಸ್ ಆರಿಗೆ ಒಂಜಿ ಇಂಕ್ ಸೊ ಬಾಕಿದ ಪೂರ ಎಲ್ಲೆಲ್ಲೇ ಪೀಸ್ ಕಟ್ ಮಾಡ್ತಂದಿಲ್ಲ ಚಿಕನ್ ಫ್ರೈಗೆ ಮಾತ್ರ ಲೆಗ್ ಪೀಸ್ ದೀಪನು ಇನ್ ಕೇಸ್ ರೆಸಾ ಆರ್ ಸುಕ್ಕ ಆರ್ ಚಿಕನ್ ಅದರ್ ರೆಸಿಪಿ ಮನ್ಪುನಾಗ ಲೆಗ್ ಪೀಸನ್ನು ಇಂಕಲೆಲ್ಲೇ ಕಟ್ ಮನ್ಪುವ ಚಿಕನ್ ಬುಡಲೆಲ್ಲ ಪೀಸ್ ಕಟ್ ಮಂತಾಂಡು ಸೊ ಅಚ್ಚು ನೀರ್ದ ಅಂಶ ಉಂಟು ಸೊ ಅವು ನೀರ್ದ ಅಂಶ ಕರೆಕ್ಟಾದ ಪಾಟ್ ಬಂದು ಇಂಚಿಂದ ಆ ಪ್ಲೇಟಿಗೆ ಪಾಡುವೇನು ಅವು ನೀರು ಎಕ್ಸ್ಟ್ರಾ ಇತ್ತಿನ ಜತ್ತು ಪೋಪುಡು ಬಿಕಾಸ್ ಇಂಕುಲು ಚಿಕನ್ ಕಬಾಬ್ ಅಂತಂದಿಲ್ಲ ಸೊ ಕಬಾಬ್ ಮನ್ಪುನಾಗ ಆ ನೀರು ಆತು ಪುನಃ ಬುರ್ಚಿ ಚೂರು ಸುಕ್ಕ ಅದು ಉಪ್ಪಡ್ಬಾರ್ದು ಕರೆಕ್ಟಾಗಿ ಡ್ರೈ ಅದು ಉಪ್ಪಡ್ಬಾರ್ದು ಅಜ್ಜಿಂದ ಪ್ಲೇಟಿಗೆ ಪಾಡುವ ಒಂಜಿ 10-15 ಮಿನಿಟ್ಸ್ ಇಜ್ಜಿಂದ ಪ್ಲೇಟ್ ಉಪ್ಪಡು ಚೂರು ಸೊ ಅವು ಡ್ರೈ ಅನ್ನಕ ನಮ್ಮ ಬೇತೆ ಕೆಲಸ ಮನ್ಪೊಲಿ ಇತ್ತೆ ಸೈಡ್ಗೆ ಒಂಚೂರು ಟೊಮೆಟೊ ಸಾರು ಬೋರ್ಡು ಚಿಕನ್ ಕಬಾಬ್ ಇತ್ತು ನಾನು ಐಕ್ ಸಹ ಒಂಜಿದ ಸಾರ್ಲ ಕಂತಿನ ಬೋರ್ಡ್ ಬಂದು ನಮ್ಮ ಟೊಮೆಟೊ ಸಾರು ಮಂತಂದುಲ್ಲ ಮುಲ್ಪ ಸೊ ಐಕ್ ಓಪರ್ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಪಂಡ ಆನಿಯನ್ ಒಂಜಿ ರಡ್ ಮೀಡಿಯಮ್ ಸೈಜ್ ಟೊಮ್ಯಾಟೊ ಒಂಜಿ 3 to 4 ಪೀಸಸ್ ಟೊಮ್ಯಾಟೊ ಬೊಕ ಶುಂಠಿ ಬೊಕ ಗ್ರೀನ್ ಮುಂಚಿ ಅವು ದೊಡ್ಡ ಕಟ್ ಮಂದ ಬೊಕ ಕರಿಬೇವು ಕೊತ್ತಂಬರಿ ಸೊಪ್ಪು ಬೆಳ್ಳುಳ್ಳಿ ಸೊ ಈತ್ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡು ಟೊಮೆಟೊ ಸಾರು ಮಲ್ಪೆರೆ ಇತ್ತೆ ಒಂಜಿ ಕಡಾಯಿಗೆ ತಂದು ಆ ಕಡಾಯಿಗೆ ಎಣ್ಣೆ ಪಾಡೋಡು ಫಸ್ಟ್ ಆ ಎಣ್ಣೆ ಕೊದಿ ಪುಕ್ಕ ಐಕ್ ದಾಸೆಮಿ ಅವಾಯ್ ಬೊಕ್ಕ ಬೆಳ್ಳುಳ್ಳಿ ಚೂರು ಕಾಯೋಡು ಕಾಯಿ ಪೊಕ್ಕ ಕರಿಬೇವು ಬೊಕ್ಕ ನೀರುಳ್ಳಿ ಒಂಜಿ ಗೋಲ್ಡನ್ ಬ್ರೌನ್ ಆಪುನ ಮುಟ್ಟ ಶೋಪ್ ಮಂತ್ ಕಾಯೋಡು ಅವು ನೀರುಳ್ಳಿ ಬೇಗ ಕಾಯೋಡಿತ್ತು ನಾಂಡ ಇತ್ತನ್ನೇ ಚೂರು ಉಪ್ಪು ಪಾಡೋಲಿ ಒಟ್ಟಿಗೆ ಕರಿಬೇವು ಪಕ್ಕ ಮುಂಚೆಲ್ಲ ಪಾಡೋದಿಲ್ಲ ಇತ್ತೇನೆ ಇತ್ತ ತೂಳಿ ನಿಕ್ಲೆಗ್ ನೀರುಳ್ಳಿ ಶೋಕ್ ಅದು ಕಾಯ್ದನು ಇತ್ತ ಐಕ್ ಟೊಮ್ಯಾಟೊ ಪಾಡೋಡು ನಮ್ಮ ಕಟ್ ಮಂದಿದ್ನ ನಿಗ್ಲಿಕ್ಕೆ ಪಜ್ಜಿ ಕೆಲವೊಂದಕ್ಕೆ ಪಜ್ಜಿ ಇಷ್ಟ ಪೂಜಿ ಪಂಡ ಬಾಯ್ಲ್ ಮಂತದ್ದು ಟೊಮೆಟೊ ಪೀಸ್ ಮನ್ಪೇರು ಅಂಚನ ಮನ್ಪೊಲಿ ಟೊಮೆಟೊ
ಶೋಕುಡು ಕಾಯೋಡು ಇತ್ತೆ ಉಪ್ಪು ಪಾಡೋಲಿ ಬೋಂಡ ಟೇಸ್ಟ್ಗೆ ಟೊಮೆಟೊ ಬೇಕ ಬೇವಿಡಾಂಡ ಟೊಮೆಟೊ ಬೇರೆ ಸ್ಟಾರ್ಟ್ ಆತನು ಚೂರು ಲಿಡ್ ತಿದ್ದು ಒಂಜಿ 2-3 ನಿಮಿಷ ಮೀಡಿಯಂ ಫ್ಲೇಮ್ ಉಂಡು ಟೊಮೆಟೊ ಬೇಪಾವಲಿ ಸರಿ ಬೇದನ್ ಟೊಮೆಟೊ ಐಕ್ ನೀರು ಕೂಟೋಡು ನಮಕ್ ಏತ್ ಸಾರು ಬೋಡು ಆತ್ ನೀರು ಕೂಟೋಡು ನಮಕ್ ತನಕ ತೂಲಿ ಕೊದ್ಯೊಂದುಂಟು ಟೊಮೆಟೊ ಸಾರು ಒಂದು ಫೈನಲ್ ಸ್ಟೇಜ್ ಸೊ ಚೆಕ್ ಮಾಡ್ಕೊಳ್ಳಿ ಉಪ್ಪು ಪೂರ ಕರೆಕ್ಟ್ ಇಚ್ಚಿನಾಂಡ ಬೋಣ ಉಪ್ಪು ಜಾಸ್ತಿ ಪಾಡೋಲಿ ಸೊ ಲಾಸ್ಟ್ ಇಂಚ ಕೊದ್ದಿ ಪೊಕ್ಕ ಐ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಚೂರು ಎಡ್ಡೆ ಸ್ಮೆಲ್ಲ ಬರ್ಪುಂಡು ಟೇಸ್ಟ್ಲ ಎಡ್ಡೆ ಹಾಪುಂಡು ಸೊ ಟೊಮೆಟೊ ಸಾರು ಇಡಿಗಾಂಡು ಐಕ್ ಲಿದ್ದು ಗ್ಯಾಸ್ ಆಫ್ ಮಾಡ್ಬೋದು ಇತ್ತೆ ಈ ಸೈಡ್ ಚಿಕನ್ ಕಬಾಬ್ ಮ್ಯಾರಿನೇಷನ್ ಸ್ಟಾರ್ಟ್ ಮಾಡ್ಬೋಗ ಯಾನು ಕಾರ್ ಲೆಗ್ ಪೀಸ್ಗೆ ಮಾತ್ರ ಒಂದು ಸ್ಲೈಸ್ ಮಾಡ್ತೊಳ್ಳೆ ಅವು ಶೋಕಾದ ಮಸಾಲ ಪೂರ ಉಲಾಯಿ ಒಯ್ತೊಂಡು ಬಂದು ಚಿಕನ್ ಕಾರ್ ಲೆಗ್ ಪೀಸ್ ಮಾತ್ರ ಬಾಕಿ ಐಕ್ ಬೊರ್ಚಿ ಸೊ ಇತ್ತೆ ಮ್ಯಾರಿನೇಷನ್ ಸ್ಟಾರ್ಟ್ ಮಾಡ್ಬೋಗ ಫಸ್ಟ್ ಚಿಕನ್ ಪೂರ ಪಾಡ್ಗ ಫಸ್ಟ್ ಚಿಕನ್ಗೆ ಒಂಜಿ 2 to 3 ಟೇಬಲ್ ಸ್ಪೂನ್ ಆತು ಮೊಸರು ಗೆತ್ತೊಂದೆ ಸೊ ಒಂದು 8 ಮೊಸರು ಯಾನು ಒಂಜಿ 10-15 ನಿಮಿಷ ದುಂಬೆ ಪಿದೆ ದೀತೆ ಕೋಲ್ಡ್ ಪಾಡದ ಬಲ್ಲಿ ಸೊ ಒಂಚೂರಲ್ಲ ವಾರ್ಮ್ ಪನ ಒಂಚೂರನ ರೂಮ್ ಟೆಂಪ್ರೇಚರ್ ಉಪ್ಪಾಡು ಸೊ ಒಂದು 10-15 ಮಿನಿಟ್ಸ್ ಏನು ಪಿದೆ ದೀತೆ ಬೊಕ್ಕ ಐರತ್ ಹಾಡು ಉಪ್ಪಾಡು ಸೊ ಮೊಸರು ಪಾಡಿ ಬೊಕ್ಕ ಐತೆ ಚೋಕ್ ಮಂತ್ ಮಿಕ್ಸ್ ಮಾಡ್ಬೇಕ ಚಿಕನ್ಗೆ ಶೋಕ್ ಮಿಕ್ಸ್ ಮಾಡಿ ಪೊಕ್ಕ 1.5 ಟೀ ಸ್ಪೂನ್ ಆತು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ಗ ಸೊ ಇತ್ತೆ ನೆಕ್ಸ್ಟ್ ಸ್ಟೆಪ್ ಪೂರಾ ಮಸಾಲ ಸೊ ನೇಟ್ 2 ಸ್ಪೂನ್ಸ್ ಆಫ್ ರೆಡ್ ಚಿಲ್ಲಿ ಪೌಡರ್ ಉಂಡು ಟೇಸ್ಟ್ಗೆ ಎಂಚನಿಕ್ಲಿಗೆ ಅಂಚ ಜಾಸ್ತಿ ಖಾರ ಪೌಡರ್ ಜಾಸ್ತಿ 1 ಟೀ ಸ್ಪೂನ್ ಕೊರಿಯಂಡರ್ ಪೌಡರ್ 1 ಟೀ ಸ್ಪೂನ್ ಜೀರಾ ಪೌಡರ್ ಬೊಕ್ಕ ಚೂರು ಖಾರಗಾತ ಬ್ಲ್ಯಾಕ್ ಪೆಪ್ಪರ್ ಬೊಕ್ಕ ಏನು ಮುಲ್ಪ 1.5 ಲೆಮನ್ಗೆ ತೊಂದೆ 1 ಪ್ಲಸ್ ಹಾಫ್ ಲೆಮನ್ ತಿನ್ನತ್ತೆ ಚಿಕನ್ಗೆ ಪಾರ್ತು ಮ್ಯಾರಿನೇಟ್ ಮಾಡ್ಬೋದು ಸೊ ಎಕ್ಸ್ಟ್ರಾ ಒಂದು ಎಂಕ್ಲಿಗೆ ಚೂರು ಟೇಸ್ಟ್ ಆವಡ್ ಬಂದು ಚಿಕನ್ ಫ್ರೈ ಮಸಾಲ ಪಾಡೊಂದುಲ್ಲೆ ಸೊ ರೆಡಿಮೇಡ್ ತಿಕ್ಕೊಂಡು ಶಾಪುಡು ಪೂರ ಅದಕ್ಕೆ ಚಿಕನ್ ಟಿಕ್ಕಾ ಪೌಡರ್ ಒಂದಿಕ್ಲಿ ಬೋಡಿತ್ನ ಪಾಡೋಲಿ ಜನನ ಬೊಡ್ಚಿ ಎಂಕ್ಲಿ ಚೂರು ಟೇಸ್ಟ್ ಬೋಡ್ ಬಂದು ಪಾಡೊಂದುಲ್ಲ ఒక ಒಂಜಿ ತೆತ್ತಿ ಒಂದು ಶೋಕ್ ಮತ್ತು ಕೋಟಿಂಗ್ ಆಯರೆ ಸೊ ನೆಕ್ಸ್ಟ್ ಪೂರ ಕೋಟಿಂಗ್ಗೋಸ್ಕರ ಚಿಕನ್ಗೆ ಶೋಕ್ ಮತ್ತು ಮಸಾಲ ಮ್ಯಾರಿನೇಟ್ ಆಯರೆ ಕೋಟ್ ಆಯರೆ ಪಾಡೊಂದುಲ್ಲೆ ಸೊ 2 ಟೇಬಲ್ ಸ್ಪೂನ್ ಆತು ಕಡಲೆ ಹಿಟ್ಟು ಆಯ್ ಬೊಕ್ಕ ಪಿರ 2 ಟೇಬಲ್ ಸ್ಪೂನ್ ಆತು ಮೈದಾ ಬೊಕ್ಕ ಲಾಸ್ಟ್ಗೆ ಕಾರ್ನ್ಫ್ಲೋರ್ ಒಂಜಿ ಕಾರ್ನ್ಫ್ಲೋರ್ ಮುಲ್ಪ 3 to 4 ಟೀ ಸ್ಪೂನ್ ಆತು ಪಾಡೊಂದುಲ್ಲೆ ಲಾಸ್ಟ್ಗೆ ಉಪ್ಪು ಟೇಸ್ಟ್ಗೆ ಕೂಡ ಉಪ್ಪು ಪಾಡೋದು ಪೂರ ಮಸಾಲ ಪೂರ ಪಾಡ್ದಾಂಡು ಇತ್ತೆ ಶೋಕ್ ಮಂತವೆ ನಮ್ಮ ಮ್ಯಾರಿನೇಟ್ ಮಾಡ್ಕೊಂಡು ಹಾಕೊಂಡು ಶೋಕ್ ಒಂದು ಮಿಕ್ಸ್ ಮಾಡ್ಕೊಂಡು ಇತ್ತೆ ಮಿಕ್ಸ್ ಮಂತ ಪೂರ ಅಂಡು ಹಿಂಗೆ ಈ ಕಡೆ ಮಂಜಲ್ ಪೊಡಿ ಪಾಡೋದನ್ನ ಪೆತ್ತಿಜಿ ಸೊ ಅವು ಚೂರು ಪಾಡೋದಿಲ್ಲೈತೆ ಸೊ ಮಿಕ್ಸ್ ಮಂತದ ನಮ್ಮ ಈ ಮ್ಯಾರಿನೇಷನ್ ಒಂಜಿ ಗಂಟೆ ಕಮ್ಮಿ ಪಂಡ 1 ಗಂಟೆ ದಿಯೋಲಿ ದೀನ ಶೋಕ್ ಮಂತದ್ದು ಮಸಾಲ ಪೂರ ಒಯ್ತೊಂದು ಉಪ್ಪುಂಡು ಚಿಕನ್ಗೆ
ಮ್ಯಾರಿನೇಷನ್ ಆದ 1 ಗಂಟೆ ಆಂಡ್ ಇದು ಫ್ರೈ ಮಲ್ಪುಗ ಇತ್ತೆ ಎಣ್ಣೆ ಕಾಯ್ದನು ಇತ್ತೆ ಒಂಜೊಂಜಾದ ಚಿಕನ್ ಪೀಸ್ ಪಾಡ್ಗ ಸೊ ಬನಲೆ ಫುಲ್ ಪಾಟ್ನ ಕೊಚ್ಚಿ ಚಿಕನ್ ನಾವು ಜಾಸ್ತಿ ಪಾಟ್ನ ಆತ ಎಣ್ಣೆ ಜಾಸ್ತಿ ಒಯ್ತೊಂಡು ಸೊ ಒಂಜಿ 3 to 4 ಪೀಸಸ್ ಪಾಟ್ನ ಯಾವು ಸ್ಯಾಂಪ 5 ಪೀಸಸ್ ಪಾಡ್ದಿಲ್ಲ ನಿಕ್ಲೆ ತೋಲಿ ಚಿಕನ್ ಎಡ್ಡೆ ಕೋಟಿಂಗ್ ಆತಲು ಆಯ್ತ ಮಸಾಲ ಬುಡೊಂದಿಚ್ಚಿ ನಮ್ಮ ಫಸ್ಟ್ ಫ್ಲೇಮ್ ಹೈ ಫ್ಲೇಮ್ ಹಿಡ್ದೀಕ ಆಯ್ಬೊಕ ಮೀಡಿಯಮ್ ಟು ಲೋ ಫ್ಲೇಮ್ ಹಿಡ್ದಿದ್ದ ಯಾವು ಸೊ ತೋಳಿ ನಿಕ್ಲೆಗೆ ಚಿಕನ್ ಶೋಕಾದ ಕಾಯ್ದನು ಚೂರ್ಲ ಕೋಟಿಂಗ್ ಬುಡ್ತಿಜಿ ನಿಕುಲ್ ಮಾತ ಈ ರೆಸಿಪಿ ಇಲ್ಲ ಟ್ರೈ ಮನ್ತದ ಎಂಚ ಆತನ್ ಪಂದ ತಿತ್ತು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮನ್ಪ್ಲೆ ಸೊ ನಿಕ್ಲೆ ತೂಲಿ ಚಿಕನ್ ಶೋಕಾದ ಕಾಯ್ದನ್ ಮುಲ್ಪ ಸೊ ಈ ರೆಸಿಪಿ ಇಷ್ಟನ ನಿಕ್ಲೆಗ್ ಪ್ಲೀಸ್ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮನ್ಪೆ ಚಾನಲ್ನ ಆಯ್ನಾತ್ ಈ ಚಾನಲ್ ಶೇರ್ ಮನ್ಪೆ ನಿಕ್ಲ ಫ್ರೆಂಡ್ಸ್ ರಿಲೇಟಿವ್ಸ್ಗೂ ಮಾತಿರ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್